ತುಲೂರು ರ್ಯಾಪ್ ಸಾಂಗ್ ಮಾಯಾ ಪ್ರಪಂಚ ಕೇಂದ್ರ ಜಯಮಂದಿ. ಹಾಯ್ ಜನಕ್ಕುಲ್ಲೆ ಎನ್ನ ಪಣ್ಣೊಂದುಲ್ಲೆ ಎನ್ನ ಪಂಡಿನೆನ್ನು ಕೇಂಡ ನಿಕ್ಲೆ ಬಾರಿ ಎಡ್ಡೆ ಅಂಡ ಎಂಕೆ ಗೊತ್ತಿಚ್ಚಿದ ಪಣ್ಣೊಂದುಲ್ಲೆ ಮನಸ್ಸು ಪಂಪಿನೇನು ಅಂಚಿ ದೊರೆತು ಬಿಡ್ಪೆ ಒಂದು ಮಾಯಾ ಪರಪಂಚ ನಂಬುನನೆ ಭಾರಿ ಮಲ ಕಷ್ಟ ಒಂದು ಮಾಯಾ ಪರಪಂಚ ನಂಬುನನೆ ಭಾರಿ ಮಲ ಕಷ್ಟ. ನಮ್ಮ ಎಲ್ಲಿಯ ಶಾಲೆ ಪೋನಗ ಅಪ್ಪ ಪನ್ಪೇರು ಶಾಲೆ ಪೋಲ ಮಗ ಕೊರ್ಪೆನಿಕ್ ಸೈಕಲ್ ಕಲ್ತು ಕಣ್ಣತ್ತಂಡ ನುದ್ದು ಮಾರ್ಕ್ಗ್ ಅವು ಅಜ್ಪ ಆಯರಿಜಿ ಮುಪ್ಪಗ್ ಪೋಯರಿಜಿ ಅವು ಅಜ್ಪ ಆಯರಿಜಿ ಮುಪ್ಪಗ್ ಪೋಯರಿಜಿ ಅವು ಗೊತ್ತಿಜ್ಜಂತೆ ಪನ್ಪೇರ ನಂಗೆ ಮಂಡೆ ಸಮ ಇಜ್ಜಿ ಒಂದು ಮಾಯಾ ಪರಪಂಚ ನಂಬುನನೆ ಭಾರಿ ಮಲ ಕಷ್ಟ ಒಂದು ಮಾಯಾ ಪರಪಂಚ ನಂಬುನನೆ ಭಾರಿ ಮಲ ಕಷ್ಟ. ಕಾಲೇಜಿದ್ದ ಮೊಟ್ಟು ಬರ್ತಿನಾನೆ ಆ ಪೇ ಜನಮಲ್ಲೆ ಸುತ್ತಮುತ್ತ ಬರ್ಪುಂಡು ನಾಲ್ಕೊಂಬು ತರೆಟ್ ಬರಿಟ್ಟು ಪೊನ್ನುಲೆನ್ನು ತೂಪೆ ಅಪ್ಪುಂಡು ಕ್ರಶ್ ದಿನಲ ತೂಪೆ ಆಲ್ನ ಸ್ಮೈಲ್ ಕಂತು ಕಂತು ಕೊರ್ಪೆ ಚಾಕಲೇಟ್ ರಿಸಲ್ಟ್ ತೂನಗ ಆಲ್ ಪಾಸ್ ಉಂಬೆ ಫೈಲ್ ಒಂದು ಮಾಯಾ ಪರಪಂಚ ನಂಬುನನೆ ಭಾರಿ ಮಲ ಕಷ್ಟ ಒಂದು ಮಾಯಾ ಪರಪಂಚ ನಂಬುನನೆ ಭಾರಿ ಮಲ ಕಷ್ಟ. ಎತ್ತು ಬೆಂದುಂಡಲ್ಲ ಕಾಸು ಯಾವುಜಿ ಕಟ್ಟಿನಾತು ಸಾಲ ಮುಗಿಜಿ ಇಲ್ಲಗ ಪೋನಗ ಇಲ್ಲದಕ್ಲ ಪಿರಿ ಪಿರಿ ಕಾಲು ಮಲ್ತು ಜಿಂಟ ಕೇನ್ವರ್ಲು ರವ್ವರು ಇತ್ತದಾನೆ ಕಮ್ಮಿ ಇತ್ತದಾನೆ ಕಮ್ಮಿ ಇತ್ತದಾನೆ ಕಮ್ಮಿ ಇತ್ತದಾನೆ ಕಮ್ಮಿ ಈ ತಾನಗ ಆಪುಂಡು ಪ್ರಾಯ ಮದ್ಮೆ ಆಕಂದು ತೂನಗ ಲವ್ವರೆ ಮಾಯ ಒಂದು ಮಾಯಾ ಪರಪಂಚ ನಂಬುನನೆ ಭಾರಿ ಮಲ ಕಷ್ಟ ಒಂದು ಮಾಯಾ ಪರಪಂಚ ನಂಬುನನೆ ಭಾರಿ ಮಲ ಕಷ್ಟ. ಎತ್ತು ನಂಬುವರು ಬಾಕಿ ದಕ್ಲೇನು ಲೆಕ್ಕ ಮಲ್ತಿನಾತು ಮುಗ್ಯುಜಿ ಚೊಂಬುದ ರಾಶಿ ಆಯ ಕೈ ಕೊರಿಯೆ ಉಂಬಲ್ಲ ಪತ್ತಯ್ಯಲ್ ಆಯ ಕೈ ಕೊರಿಯೆ ಉಂಬಲ್ಲ ಪತ್ತಯ್ಯಲ್ ನಿಕ್ಲ ಮಿತ್ತುದಿಲೆ ನಿಕ್ಲೆ ನಂಬಿಗೆ ಕಡೆಗೆ ಏರ್ಲ ಇಜ್ಜಿ ನಿಕ್ಲೆ ನಿಕ್ಲೆಗೆ ಒಂದೆನ್ನು ತೆರಿಂಡ ನಿಕ್ಲ ಬಾಲೆ ಬೊಲಕಿಗೆ ಒಂದು ಮಾಯಾ ಪರಪಂಚ ನಂಬುನನೆ ಭಾರಿ ಮಲ ಕಷ್ಟ ಒಂದು ಮಾಯಾ ಪರಪಂಚ ನಂಬುನನೆ ಭಾರಿ ಮಲ ಕಷ್ಟ.